ಆತ್ಮೀಯ ಎಲ್ಲ ವೀಕ್ಷಕರಿಗೂ ನಮಸ್ಕಾರ. ವೀಕ್ಷಕರೇ, ಪ್ರತಿ ಸಿಟಿಯಲ್ಲೂ, ಪ್ರತಿ ಸ್ಟ್ರೀಟಲ್ಲೂ, ಪ್ರತಿ ಫುಡ್ಡಲ್ಲೂ ಏನಾದರೂ ಒಂದು ಸ್ಪೆಷಾಲಿಟಿ ಇದ್ದೇ ಇರ್ತದೆ. ಅಂಥದ್ದೇ ಸ್ಪೆಷಲ್ ಫುಡ್ಡನ್ನು ಹುಡುಕೊಂಡು ನಾವು ಬಂದಿದ್ದೀವಿ ಇವತ್ತು ಉಡುಪಿಗೆ. ಈ ಉಡುಪಿಯಲ್ಲಿ ಸ್ಪೆಷಲ್ ಫುಡ್ಡು ಮಾಡುವವರು ಯಾರು, ಹೇಗೆ ಮಾಡ್ತಾರೆ, ಎಷ್ಟು ವರ್ಷದಿಂದ ಈ ಸ್ಪೆಷಲ್ ಫುಡ್ ಮಾಡ್ತಾ ಇದ್ದಾರೆ, ಹೇಗೆ ಮಾಡ್ತಾರಂದ್ರೆ ನಿಮಗೆ ಈಗ 1 ಸೆಕೆಂಡಲ್ಲಿ ಹೇಳ್ತೇನೆ. ವೀಕ್ಷಕರೇ, ಈಗ ನಾವು ಕರೆಕ್ಟ್ ನಿಮಗೆ ಈ ಫುಡ್ಡು ಮಾಡುವ ಕ್ಯಾಂಟೀನ್ ಎಲ್ಲಿದೆ ಅಂತ ಕರೆಕ್ಟ್ ಲೊಕೇಶನ್ ಹೇಳ್ತೀನಿ. ನೋಡಿ, ಇಲ್ಲಿ ನಗರಸಭೆ ಕಾರ್ಯಾಲಯ ಕಾಣ್ತಾ ಇದೆ. ಓಕೆ, ಕರೆಕ್ಟಾಗಿ ನೋಡಿ, ನಗರಸಭೆ ಕಾರ್ಯಾಲಯ ಉಡುಪಿ. ಅಲ್ಲಿಂದ ಸ್ವಲ್ಪ ಮುಂದೆ ಬಂದರೆ ಇದು ನಮ್ಮ ಚಿತ್ತರಂಜನ್ ಸರ್ಕಲ್ಗೆ ಹೋಗುವ ದಾರಿ. ನೋಡಿ, ಇದು ಚಿತ್ತರಂಜನ್, ಅದೇ ಕೃಷ್ಣ ಮಠಕ್ಕೆ ಹೋಗುವ ದಾರಿ ಅಂತಲೇ ಹೇಳ್ಬೋದು. ಆ ಮಿಡ್ಲ್ ಪಾಯಿಂಟಲ್ಲೇ ನಮಗೆ ಕಾಣಸಿಗೋದು ಸಣ್ಣದಾಗಿರುವ ಒಂದು ಕ್ಯಾಂಟೀನ್. ಇವತ್ತಿನ ಸ್ಪೆಷಲ್ ನಮ್ಮ ಗಲ್ಲಿ ಫುಡ್ ಕಾರ್ಯಕ್ರಮ ಆ ಕ್ಯಾಂಟೀನಲ್ಲಿ. ಹಾಗಾದರೆ ವೀಕ್ಷಕರೇ, ಯಾಕೆ ತಡ, ಬನ್ನಿ ಆ ಕ್ಯಾಂಟೀನಲ್ಲಿ ಏನು ತಿಂಡಿ ಮಾಡ್ತಾರೆ, ಏನು ಸ್ಪೆಷಲ್ ಆದ ನಮಗೆ ತಿಂಡಿ ತಿನ್ನಿಸ್ತಾರೆ ಅಂತ ನೋಡುವ. ಫಾಲೋ ಮೀ. ನಮಸ್ಕಾರ. ಸೆಕೆಂಡ್ ಬರ್ರೆ. ಓಕೆ, ಸರಿ. ಇರ್ನ ಬುಧರ್ ಮೋಹನ್ ಶೆಟ್ಟಿ ಮಾಡೋದು. ಮೋಹನ್ ಶೆಟ್ಟಿ, ತೆಲುಗು ಶೆಟ್ಟಿ. ಮೋಹನ್ ಶೆಟ್ಟಿ, ತೆಲುಗು ಶೆಟ್ಟಿ. ವಾ, ಸೂಪರ್ ಬುಧರ್. ಓಕೆ ಸರ್, ಇಡೇ ಬರ್ತದೆ ಏತು ವರ್ಷ ಬತ್ತಿನ ಬಂದ್ರೆಗ ಪೂಜೆ ಉಡುಪಿಡೆ ಪುಡದೀನಿ. ಎಂಕಲ್ ಅಪ್ಪ ಅಮ್ಮ ಬರೋ ಕೇರಳ ಹೊಡೆದು ಬತ್ತಿನಾಗಲು ಇಂಜಿನೊಂದು ಬೇರೆ ಬತ್ತಿನಾಗಲು ಆ ಬೇರೆ ಸರಿ ಒಂದೇ ಬೇರನ್ನು ಶುರು ಮಲ್ತೀರು, ಅವೇ ಕಂಟಿನ್ಯೂ ಅಂಡು ಶುರು ಮಲ್ತೀನಿ ಮಾಡಿರು ಮುಲ್ತುರ್ದೆ ಶುರು ಮಲ್ತೀನ ಈ ಬೇರನು ಉಡುಪಿ ಅಗಲೇ ಶುರು ಮಾಡ್ತೀನಿ. ಪಪ್ಪನೇ ಶುರು ಮಾಡ್ತೀನಿ. ಶುರುಕು ಈ ಒಂದು ಕ್ಯಾಂಟೀನ್ ಒಲ್ಪ ಇತ್ತು ಉಡುಪಿ ಸರ್ವಿಸ್ ಬಸ್ ಸ್ಟ್ಯಾಂಡ್ ಉಡುಪಿ ಸರ್ವಿಸ್ ಬಸ್ ಸ್ಟ್ಯಾಂಡ್ ಎಲ್ಪತ್ತು ಇಸಿಬಿಡು ಶುರು ಮಾಡ್ತೀನಿ. ಅದಾಗ ನಮ್ಮ ಮಣಿಪಾಲ ಅವಡು ಬ್ರಹ್ಮವರ ಕಟ್ಪಾಡು ಒಲ್ಪಲ ಆಂಬೇಡ್ ಗಾಡಿ ಬಂದ್ಬಿಟ್ಟು 4 ಚಕ್ರದ ಆಂಬೇಡ್ ಗಾಡಿ ಬಂದ್ಬಿಟ್ಟು ಇಚ್ಚಿ ಎಂಗಲ್ ನಮ್ಮೇರೆ ಮಲ್ತು ತೋಜಾದೀನಿ. ಈ ಕೆಲವರು ಬರೋ ಇಂಕೊಂಚ ಅಂಗಡಿ ಮಲ್ತು ಕೊರಲೆ ಬಂಡದು ಅಗಲ್ ಕೇಂದ್ರ ಶುರು ಮಾಡ್ತೀವಿ. ಎಂಗಲ್ ನಮ್ಮೇರೆ ಮಲ್ತು ಕೊರಂದಿತ್ತು ಅತ್ತ ಮಲ್ತು ಕೊರ್ಬಿನ ಅಲ್ಲಿ ಆಗಲು ಪಸು ಓದೋಲ್ಲ ದೀಪ ಅದ್ರ ಖುಷಿ ಬರ್ತೀನಿ ಅಲ್ಲ ಅನ್ನ ಗಾಡಿ ರೆಡಿ ಮಲ್ತು ಕೊರಂದಿತ್ತು. ಈರ ಪಂಡ ಬೊಕ್ಕ ಅವೇನು ಈರ ಕಂಟಿನ್ಯೂ ಮುಲ್ಪ ಪಾಡ್ಯಾರ ಇಡೇ ಬರ್ತದೆ. ಅದು ಹೆಲ್ಪ್ ಮಾಡ್ತದ್ದು ಏನು ಒಂದೇ ರೀತಿ ಕಲ್ತಂದು ಶಾಲೆ ಬಿಡಿಗೆ 5ನೇ ಕ್ಲಾಸ್ 6ನೇ ಕ್ಲಾಸ್ ಶಾಲೆ ಬಿಡಿಗೆ ಆಡ್ಬೇಕು. ಏನು ಮಧ್ಯ ಆಡ್ಬೇಕು ಒಂದು ಏನು ಆರು ತೀರಿ ಶಾಲೆ ಬಿಡ್ಬೇಕು. ಇರಿಗೆ ಒಂದು ಶಾಲೆ ಬೋಡು ಏನೋ ಒಂದು ವಿದ್ಯಾವಂತೆ ಆವೋಡು ಒಂದು ಗೌರ್ಮೆಂಟ್ ಬೇಲೆ ತಿಕ್ಕೋಡು ಇರೆಗೆ ಕನಸು ಮನಸ್ಸು ಇಡ್ಲ ಇನ್ನು ದಿನ ಹೆಜ್ಜಿ ಅದಕ್ಕೆ ಆ ಟೈಮ್ ಅವು ಬರಜ್ಜಿ ಶಾಲೆ ಕಲ್ಪರೆಗೆ ಬಂಗ ಅದ ಖಾಲಿ ಬೇರೆ ಈ ನಾನೆಲ್ಲ ಆವಡು ಒಂಜಿ ಬೆಂತಿನೋಡು ಬೆಂತಿನ ಕವ ಅಂತ ಅದೇ ಬೊಕೊಂಜಿ ಇರೇನು ತೂನಗೊಂಜಿ ಕೆಲವರಿಗೆ ಪೋಡಿಗೆಲ್ಲ ಅದೇ ಈ ತೆಲ್ತಾಡ ಮಾತ್ರ ಖುಷಿ ದೇಪಂಡ ಈತ ಮಲ್ಲ ಮೀಸೆ ದೀತಾರೆ ಇರು ಅವು ದಾಯ ಜೋಕುಲು ಬತ್ತಂಡ ಪೋಡಿಯರೆಗ ಹತ್ತು ಏರ್ಲ ಕಾಸು ಕೊರಂದೆ ಪೋಪೇರು ಬಂದ ಮೀಸೆ ದೀತೀನಿ ಅಂಚತ್ತು ಈ 2 ವರ್ಷ ದಂಬ ಈ ಕೊರೋನಾ ಒಂದೇಟು ಗಟ್ಟ ಬರಿಗೆ ಪನಗ ಅಂಗಡಿ ಬರೋದು ಎಲ್ಲ ಗದಮ್ಜರು ನಾನು ಸ್ವಂತವಾದ ಗಟ್ಟೆ ಪಕ್ಕ ಮೀಸೆ ಅಂಚನೆ ಒರಿದು ಬೋದು ಆ ಮೀಸೆ ಉದ್ದ ಒರಿದು ಬೋದು ಏನು ಪೀಂಟಾರ ಶುರು ಮಾಡ್ತು ಪೂರ್ಲು ಬಾರಿ ಪೂರ್ಲು ತೋಚುಂಡು ಪಕ್ಕ ಜನಕ್ಕೆ ಬಂಡ ಶುರು ಮಾಡ್ತೇವೆ ಬಾರಿ ಪೂರ್ಲು ಒಂದು ಮೇರೆ ಕೆಪ್ಪು ಹೊಡಿಸಿಕೊಂಡು ಅವೇ ನಾನು ಕಂಟಿನ್ಯೂ ಮಾಡ್ತೇವೆ. ಪಂಡ ನಮ್ಮ ಲಾಕ್ಡೌನ್ ಪೂರ ಸೆಲೂನ್ ಬಂದಿಟ್ಟಿನ ಡ್ರೆಸ್ ಅದ ಗಡ್ಡ ಇಲ್ಲಡೆಗೆ ಎತ್ತಾರೆ ಮೀಸೆ ಅಡಿಗೆ ದಿಯರು ಉಲ್ಟಾ ತಿರ್ಗ ಬಿಡಿಯಾರ. ಅದೇ ನನ್ನ ಒಡೆ ಉಂಟ ತಿರ್ಗವಾರ ಅಯ್ಯೋ ಈತೆ ಜಾಸ್ತಿ ಬೈಯದ ಬರ್ತು ಶಾಲೆ ಜೋಕುಲು ಬರ್ಪ. ಅದೇ ಶಾಲೆ ಜೋಕುಲು ಬರ್ಪ ತಿನ್ಪ ತಿಂಡಿಗೆ ತಂಬ ಪೂರ ಪೋಪೇರು ಮೀಸೆ ತೋದಿ ಏರ್ಲ ಪೋಡಿ ಬರ್ತೇರು ಈಜಿ ಅಂಚದಾಲ ಎಡ್ಡೆ ಬಂಡ್ಪಿನಾಗಲೇ ಪೋಣು ಎಂಗಲ್ ನಮ್ಮೇರು ಒಂದು ಎಂಗಲ್ ನಮ್ಮೆ ಪಪ್ಪ ಇನ್ನು ಮೇರ್ನ ಪೋದರು ರಂಗಸ್ವಾಮಿ ತುಲೆ. ವೀಕ್ಷಕರೇ, ಒಂದು ಮೇರ್ನ ಪಪ್ಪಗೆ ಉಡುಪಿಡು ಫಸ್ಟ್ ಟೈಮ್ ಆಮ್ಲೆಟ್ ಅಂಗಡಿ ಮಲ್ದಿನದು. ಎತ್ತನೇ ಇಸವಿ 72ನೇ ಇಸವಿ. ಓಕೆ ನಾಫಂಡ್ ಓಕೆ ಬಾರಿ ಖುಷಿ ಆಂಡ್ ಅದೇ ಇತ್ತೆ ಮುಲ್ತ ಇರ್ನ ಸ್ಪೆಷಲ್ ತಿಂಡಿದ ಅದೇ ಅನ್ನ ಅಂಗಡಿ ಈ ಪೊಡಿ ಮಟನ್ ಪೊಡಿ ಮಾಸ ಮಾಡೋದು ಏಡ್ದ ಬೋಟಿ ಮಂಡೆ ಮಾಸ ಪೂರ ಮಿಕ್ಸ್ ಮಾಡ್ತದೆ ಪೊಡಿ ಮಾಸ ಮಾಡೋದು. ಆ ಪೊಡಿ ಮಾಸ ತೊಟ್ಟಗೂ ನೀರು ದೋಸೆ ಬ್ರೆಡ್ ಹೊರ ಕೊರಪೆ ಅವಂತ ಜನಗಳಿಗೆ ಹಿಟ್ಟ ಮಟನ್ ಪೊಡಿ ಮಾಸ ಮಗ ಐದು ತೊಟ್ಟಗೆ ನೀರು ದೋಸೆ ಮಗ ಮ್ಯಾಗಿ ನೂಡಲ್ಸ್ ಎಗ್ ಮ್ಯಾಗಿ ನೂಡಲ್ಸ್ ಅವ್ರ ಮಗ ನೀರುಳ್ಳಿ ಬಜೆ ತಿಕ್ಕಿ ಬೋಂಡ ಚಟ್ಟಂಬಡೆ ಬಟಾಟ ವಡ ವಡಪಾವು
ಕ್ಯಾಂಟೀನ್ ಅನ್ನ. ಕಾಂಡೆ ಓಪನ್ ಆಪುಂಡ ಅತ್ತ ಬೈಯಡ ಬಗ್ಗೆ ಓಪನ್ ಕಾಂಡ ಇಚ್ಚಿ ಕಾಂಡ ಇಂಕ್ ಶಾಪ್ ಹೋಗಿ ಪರ್ಚೇಸ್ ಮಾಡ್ಬರೋ ಟೈಮ್ ಆಪುಡು ಐಟಮ್ ಪರ್ಚೇಸಿಂಗ್ ಆವಡು ಅಂದ ಬಕ್ಕ ಮೇಲೆ 3 ಗಂಟೆ ಬಕ್ಕ ಬರ್ತೀನಿ 3 ಗಂಟೆ ಹಿಡಿದು ಲಾಸ್ಟ್ ಸ್ಟಾರ್ಟ್ ಮಾಡ್ತೀನಿ 10 ಗಂಟೆ ಮಟ್ಟ ಬೇರೆ 3 ಗಂಟೆ ಇರ್ದು 10 ರಾತ್ರಿ 10 ಗಂಟೆ ಮಟ್ಟ ಅದೇ ಅಂದ ಏತ್ ಆಪುಂಡು ಆತ ಬೇರೆ ಆತು ಬೇರೆ ಖಂಡಿತವಾದ ಇದಕ್ಕೆ ಬೇರೆ ಆಪುಂಡೆ ಉಡುಪಿಡು పొడి మాస నీరు దోశ ఓల్పల తిక్కుచ్చి ಈಗ ಮಸ್ತ್ ಜನ ಖಂಡಿತತೆ ಅಂದ ಇರ್ನವಲೆ ದೇಪಂಡ ನಾಡೊಂದು ಬರ್ಪಿನ ಮಸ್ತ್ ಜನ ದೂರ ಬರ್ಬೇಕು ఒక మ్యాగీ బండారు ఇది ప్రతి ఇల్లడ్ల మ్యాగీ సర్వే సామాన్య ఇల్లడు చాక తిండి ఇచ్చిడ మ్యాగీ ಮಲ್ಪು ಆಟಲ್ ಅನ್ನಂಗಡಿಗೆ ಬರ್ಬೇಕು ರಗಲೆ ಸರಿ ಅದೇ ಇರ್ನ ಕೈಗುಣನ ಮಸ್ತ್ ಪರಿಯ ಒಂದು ಮ್ಯಾಗಿ ಈರೆ ಮಲ್ಪನೆ ಅತ್ತ ಅಂಗಡಿಗೆ ಒಂದು ಮಸಾಲ ಮರು ರೆಡಿ ಮಾಡ್ಬಿಡ ಈಗ ಮ್ಯಾಗಿಗೆ ಮಸಾಲ ತೆತ್ತೆ ಬರಬಾರ್ದು ಐಟಮ್ ಯಾವ ಮಲ್ಪು ಮ್ಯಾಗಿಡೆ ಮಸಾಲೆ ಬರ್ಕೊಂಡು ಐಟಮ್ ಬರ್ಪುನು ಅಂಡ ಬೆತ್ತ ಎರಡು ಮಲ್ಪೆರಂಡ ಈಗ ಅವು ಕೂಡ ಆ್ಯಡ್ ಮಲ್ಪ ಎರಡು ಮಲ್ಪೆರ ಅక్కడ ಆ್ಯಡ್ ಮಲ್ತನ ಮಾತ್ರ ಕೈಗುಣತ ಒಂದು ಟೇಸ್ಟ್ ಬರ್ಪೇನು ಈಜಾನ ನಮ್ಮ ಇಲ್ಲಡಿನ ಮಲ್ಪುವ ಅವೇ ಮ್ಯಾಗಿ ಕಲಪುವೇರು ನೀರು ಪಾಡುವೇರು ಬದುಕುವೇರು ಬೇಕುವೇರು ತಿನ್ಪೇರು ಎತ್ತಿ ಪಾಡಿನಗಲು ಪಾಡುವೇರು ಪಾಡಿನಗಲು ಪಾಡುವೇರು ತಿನ್ಪೇರು ಅದೇ ಇತ್ತೆ ಮುಲ್ತೀರಿ ಸ್ಪೆಷಲ್ ಪಂಡರ್ ಪೊಡಿ ಮಾಸ ಬೊಕ ನೀರು ದೋಸೆ ಮಟನ್ ಪುಡಿ ಮಾಸ ಮಟನ್ ಪೊಡಿ ಮಾಸ ಏಡದ ಪೊಡಿ ಮಾಸ ಬೊಕ ನೀರು ದೋಸೆ ಬಾರಿ ಫೇಮಸ್ ಉಡುಪಿಡು ಓಲ ತಿಕ್ಕುಜಿ ಇರ್ನೋಲ್ ಮಾತ್ರ ತಿಕ್ಕೊಂಡು ಅಪ್ಪಣ್ಣ ಇರ್ನೋಲ್ ತಿಕ್ಕಿ ಬೊಕ್ಕ ಎಂಕಲಿಗೆ ತಿನ್ಪೋಡದೆ ಹೌದು ತಿಂಡ ಮಾತ್ರ ಎಂಕಲಿಗೆ ಗೊತ್ತಾಗ್ಲಿ ಇರ್ನ ಏಡದ ಪೊಡಿ ಮಾಸ ಎಂಚೊಂಡು ಅಲ್ತ ಟೇಸ್ಟ್ ಏನೊಂಡು ಈನ ಪೂರ ಪಾರ್ದಾರು ಬಂದು ಯಾನ್ ತಿನಿ ಬೊಕ್ಕ ಪನೋಲಿ ಆಯ್ತು ರಿಸಲ್ಟ್ ಅದೇ ಇತ್ತೆ ಅಂತ ತೂದು ಪನೀರ್ ಅಪ್ಪಜಿ ಅಪ್ಪಣ್ಣ ಹೆಂಗೆತ್ತೆ ಒಂಜಿ ಪ್ಲೇಟ್ ಪೊಡಿ ಮಾಸ ಬೊಕ್ಕ ಹೌದು ನೀರು ದೋಸೆ ಕೋರಡಿಯರು ಬರಬರದೆ ಬಾಡಿ ನಂಗೆ ಪೊಡಿ ಮಾಸ ಕಂತು ಕೊರಿಯರು ಪೊಡಿ ಮಾಸ ಬನ್ನ ಉಡುಪಿಡು ಓಲ್ಲ ಪೊಡಿ ಮಾಸ ನೀರು ದೋಸೆ ಸಿಕ್ಕುಜಿಗೆ ಐಕ್ ಪೊಡಿ ಮಾಸ ನೀರು ದೋಸೆ ಓ ತಿಕ್ಕೊಂಡು ಬಣ್ಣ ಎಂಕುಲೊಂಜಿ ಮೂಲು ಕ್ಯಾಂಟೀನ್ ಉಂಡು ಬಂದು ಅವು ಪಂತಿನ ಸಂದೇಶ ಆಜೆ ನೀನು ಓಲಾ ಎತ್ತಿನ ಪಾರೊಂದು ಇಡೆಗೆ ಒಯ್ದನು ಪೊಡಿ ಮಾಸ ನೀರು ದೋಸೆ ಬೋಡೆ ಬಂದು ಅಂಚೆಂಗ ಒಟ್ಟು ಇಲ್ಲ ತಿನ್ಕ ಆ ಪೊಡಿ ಮಾಸದ ಟೇಸ್ಟ್ ಎಂಚ ನೀರು ದೋಸೆ ತೊಲೆ ರಡ್ಡು ನೀರು ದೋಸೆ ಬರದೇರು ಅವು ಇಡಿ ಉಂಡು ಆಯ್ತಾ ಈ ಪೆಲ್ಡ್ ಪೂರ ಪೊಡಿ ಉಂಡು ಐಕೆ ಪನ್ಪಿನಿ ಆ ಪೊಡಿ ಪ್ಲಸ್ ಇಡಿ ನಮ್ಮ ಬಂಜಿದ ಉಲಾಯ್ ಪೋಯ್ ಬಕ್ಕಲ್ಲ ಪೊಡಿ ಪೊಡಿ ಆ್ಯಪಿನಿ ತೋಕ ಟೇಸ್ಟ್ ತೋಕ ಗಡಿ ಬಿಡಿ ಆಯ್ ಜಡಿಯೋ ಅರ್ನ ನಮ್ಮ ಟೇಸ್ಟ್ ತೊಲೆ ನೀರು ದೋಸೆ ಪೊಡಿ ಮಾಸ ಇಲ್ಲ ಸೂಪರ್ ಟೇಸ್ಟ್ ಬಂದೆ ಮನಲ್ಲಿ ಒಂಚೂರು ಈ ಖಾರ ಅದು ಇವಾಗ ನಮ್ಮ ತುಳುಟು ಒಂಚೂರು ಕೊಡಕ್ಕನೆ ಮನ್ಬೋದಲ್ಲಿ ಈ ಮೀನ್ದ ಪುಲಿ ಮುಂಚೆ ಆವಡು ಇವಾಗ ಒಂದು ಚಿಕನ್ ಒಂಚೂರು ಕೊಡಕ್ಕನೆ ಮಲ್ತನಲ್ಲಿ ಟೇಸ್ಟಿಗೆ ರೇಪ ನಮ್ಮ ಉಡುಪಿ ಸೈಡ್ದ ಕಲೆಗೆ ಯಾಪಲ ಒಂಚೂರು ಕೊಡಕ್ಕನೆ ಇತ್ತನ ನಂಗೆ ಕೊಂಚೂರು ದಮ್ಮು ಜಾಸ್ತಿಗೆ ಅಂಚೆ ಒಂದು ಭಾರಿ ಶೋಕ ಆತನು ಕೊರೋನಾ ಬತ್ತಂದಲ್ಲ ಹೊರನೆ ಪೋವು ಬಂದು ಬನೋಲಿ ಖಂಡಿತ ಆರೆ ಕಡೆ ಬಂದಿರು ಉಡುಪಿಡು ಓಲ್ಲ ಇಂಚಿನ ತಿಕ್ಕುಜಿಗೆ ನಾನು ಮಕ್ಕಳು ಭಾರಿ ತಿನ್ನೊಂದುಲ್ಲೇರು ಮಾರು ಅದ ಸಂದೇಶ ಹೇಳಿ ಕನಕ ಎಂಚ ರೇಪಂಡ ಯಾನ್ ಎನ್ನ ಟೇಸ್ಟ್ ಬಂದಾನು ಬಾರಿ ಹಾಕೊಂಡು ಬಾರಿ ಸೂಪರ್ ಬಂದು ಮೈಡಲ್ ಕನಕ ಎಂಚ ಅದೇ ಜರ ನಮಸ್ತೆ ಎಂಚ ಸೂಪರ್ ಆದ್ ನಮ್ಮ ತಿಂಗಳು ಒಂಜಿ 2-3 ಸಲ ಮುಲ್ಪ ಬರೋಡಿ ಪೊಡಿ ಮಾಸಗೋಸ್ಕರನೇ ಬರೋಡಿ ಅಂಚಿನ ಒಂಜಿ ಬಾರಿ ಟೇಸ್ಟ್ ಅಕ್ಕ ಭಯಂಕರ ಫೇಮಸ್ ಉಡುಪಿ ಈರೆ ಬರ್ಪುನ ಹೇಳ್ತಾರೆ ಬರ ಇಜ್ಜಿ ನಾನು ಫ್ರೆಂಡ್ಸ್ ನಗಲೆ ಸುಮಾರು ಜನಕ್ಕೂ ಮುಲ್ಪ ಸಜೆಸ್ಟ್ ಮಾಡಿದೆ ಇಂಚಿನ ಉಂಡು ಅಗ್ಗಲ್ಲ ಇತ್ತ ಕಂಟಿನ್ಯೂ ಬರೋಂದಿಲ್ಲ ಕಂಟಿನ್ಯೂ ಬರೋಂದಿಲ್ಲ ಹೊರ ಟೇಸ್ಟ್ ಪಾತಂಡ ಬಗ ಉಡುಪಿಟ್ಟಿಯ ಖಂಡಿತ ಬಾರ್ಲಾಯ್ಕೊಂಡು ಮಾತ್ರ ರೇಪಂಡ ಈ ಬಯ್ಯದ ಬರ್ತು ಅವು ಯಾರು ಪಂಡ ಕಡೆ ಕಾಂಡ ಚಾಲಜಿಗೆ ಬಯ್ಯ ಮಾತ್ರ ಬಯ್ಯ ಒಂದು 3 ಗಂಟೆ ಬೊಕ್ಕ ರಾತ್ರಿ 10 ಮಟ್ಟ ಚಾಲ್ದಿತ್ತು ನೀರು ದೋಸೆ ಪೊಡಿ ಮಾಸ ಫಾಸ್ಟ್ ಮೂಮೆಂಟ್ಗೆ ಮುಲ್ಪ ಇದನ್ನೇ ಒಂಜಿ ಫ್ಯಾನ್ಸ್ ಉಲ್ಲೆ ಪೊಡಿ ಮಾಸದನ್ನೇ ಒಂಜಿ ಫ್ಯಾನ್ಸ್ ಉಲ್ಲೆ ನಮಗೆ ಅಪಂಡ ಬೇತೆ ಬೇತೆ ಫ್ಯಾನ್ಸ್ ಏನಂಪೇರು ವಾಟ್ಸಪ್ ಗ್ರೂಪ್ ಮಲ್ಪೋಲಿ ಅದೇ ಖಂಡಿತ ಮಲ್ಪ ಪೊಡಿ ಮಾಸ ಫ್ಯಾನ್ಸ್ ಅದೇ ಬಾರ್ ಲಾಯ್ಕ್ ಆತನು ಮಾತ ಇವಾಗ ಒಂಜಿ ಮುಂಚ ಈ
ಸ್ಪೆಷಲ್ ಟೇಸ್ಟ್ ಪಕ್ಕ ಒಂದು ಕಾಂಬಿನೇಷನ್ ನೀರು ದೋಸೆ ಪೂರ ಖಾರ ಖಾರ ಅದು ಈ ಒಂಜಿ ವೆರೈಟಿ ಸ್ವಲ್ಪ ಸೂಪರೇ ಬಂದ ಪಕ್ಕತ್ತು ಮಾದ ವೀಕ್ಷಕರೇ ತುಲೆ ಎಂಕಲ್ ತಿನ್ನೊಂದಿಲ್ಲ ನಿಖಿಲ್ ಖಂಡಿತವಾದಲ್ಲ ಉಡುಪಿಡಿ ಉಪ್ಪು ನಕಲಾಂಡ ನಿಖಿಲ್ ಹೊರ ಗಿಡಕ್ಕೆ ಬತ್ತದೇ ಪೋಡು ಆತು ಶೋಕದ ಒಂಜಿ ದೇವಣ ಇಲ್ಲಡ ಮಲ್ಪರೆ ಸಾಧ್ಯನೇ ಇಜ್ಜಿ ಖಂಡಿತ ಅರ್ನ ಒಂಜಿ ಕೈಗುಣ ಬಂದೇವನಲ್ಲಿ ಆ ಕೈಟ್ ಈನ ದಕ್ಕಿ ಆಡಲ್ಲ ಈನ ಮೂರ್ದು ಪಾಡಿ ಆಡಲ್ಲ ಅವು ಒಂಜಿ ಪಕ್ಕ ಆದಿಪ್ಪುಂಡು ಐಕೆ ಉಡುಪಿದ ನಮ್ಮ ಈ ಪೊಡಿ ಮಾಸ ಸೂಪರ್ ಬಂದೇವನಲ್ಲಿ ఒక పిదై ఒలప ఎత్తినగల్ల నీకు ఖండితవాడలు ఇడేకి బస్సు రాండ బస్సు టెంపుడు కార్ అండ కారు గాడి అండ గాడి మలుతుంది ఇడిగోర బొరోడి దాల అడ్రస్ అక్కడ పండాను పుడలి పంపిన ఇక్కడ అలంకార్ థియేటర్ ఉండు ముಲ್ಪ ಅಲಂಕಾರ್ ಥಿಯೇಟ್ರದ ಅಪೋಸಿಟೇ ಮೂಲಂಜಿ ಎಲ್ಲೇ ವಾಯಿನ ಕ್ಯಾಂಟೀನ್ ಉಂಟು ನಿಕಲಿ ಪೂರ ಲೊಕೇಶನ್ ಎಕಡೆ ಪಂತೆ ಖಂಡಿತವಾಡ್ಲ ಹೊರ ಬತ್ತದೇ ನಿಕಲು ಈ ಒಂಜಿ ನೀರು ದೋಸೆ ಪೊಡಿ ಮಾಸನ್ ತಿಂದೇ ಪೋಡು ಬಂದು ನನಗೆ ಇಷ್ಟದ ಕಾಲೋಡು ಪ್ರತಿ ಊರಿ ಜೋಕುಲಾವಾಡು ಪ್ರತಿ ಇಲ್ಲದಕ್ಕಲಾವಾಡು ಐತಾರ ಆನಾಗ ಚಿಕನ್ ಇಜಂಡ ಮಟನ್ ಮಲ್ಪೇರಿ ಆ ಏತೆ ಬಂಗುಡಿಪ್ಪಂದೆ ಬುಲ್ಲಡ್ ಖಂಡಿತವಾಡ್ಲ ಒಂಜಿ ಐತಾರ ಚಿಕನ್ ಮಲ್ಪು ಮಾತಕ್ಕಲ ಫ್ಯಾಮಿಲಿ ಒಟ್ಟಾದ ತಿನ್ಕೊಂಚಿನ ಕ್ರಮ ನಮ್ಮ ಈ ತುಳುನಾಡು ಉಂಡೆ ಉಂಟು ಏನಂತಾರೆ 100% ಐಕಾಕು ಕಾಸ್ತು ಉಪ್ಪಿಗೆ ಯಾಪಲ ಟೇಸ್ಟ್ ಒಂಜಿ ಕುಟುಂಬ ಬನ್ನಿ ಮಗ ಇಲ್ಲಡ ಬಂದಾಗ ಮಾತಕ್ಕಲ್ಲ ಒಂಜಕ್ಕೆ ಬಾಲ್ ಒಟ್ಟಾದು ಕೂದು ತಿನ್ಕೊನಾನೆ ಅವು ಒಂಜಿ ಮಜಾ ಆ 100 ರೂಪಾಯಿ ಬೆನ್ಪಿನ ಯಾವಡು 500 ರೂಪಾಯಿ ಬೆನ್ಪಿನ ಯಾವಡು 1000 ರೂಪಾಯಿ ಬೆನ್ಪಿನ ಯಾವಡು ಅದೇ ಅವು ಐತೊಂದು ದಮ್ಮೆ ಒಂದು ಬರದೆ ತೊಲೆ ನಮ್ಮ ರಸೊನ್ಲ ಬುಡೊಂದು ಜನ ಅಂದಿನಿ ಅದೇ ಬಾರಿ ಒಂಜಿ ಟೇಸ್ಟ್ ಮೇರ್ನ ಯಾಕಂದ್ರೆ ಮಂಡ್ಯಾನ ಪೊಡಿ ಮಾಸನಿ ಇಡೀ ಮಾಸ ನಂಗೆ ತಿಕ್ಕರಲ್ಲ ಚಾನ್ಸ್ ವೀಕ್ಷಕರೇ ನಮ್ಮ ಕ್ಯಾಂಟೀನ್ ಬತ್ತ ಕೆಲವು ಪೂರ ತಿಂಡ ಆಂಡ ಮೂಲು ನಮ್ಮಟೊಂಜಿ ಪಾತೆರೆ ಜನ ಬಡುತ್ತೆ ದೇಪಂಡ 6 ತಿಂಡಿ ಎಂಚ ಹಾಕೊಂಡು ಅವು ಪೂರ ಗಂಜಿ ನಂಗೆ ಕೇನೋಡು ನಮ್ಮ ಆಯ್ತ ಬಗ್ಗೆ ಕೆಲವು ವಿಷಯ ತಿರಿಯೋ ನೋಡು ಐಕ್ ನಮ್ಮೊಟ್ಟುಲ್ಲೇರು ಇರ ಬುಧರ್ ಸರ್ ಎನ್ನ ಬುಧರ್ ಶೇಖರ್ ಬಿ ಸಾಲ್ಯನ್ ಪಲಿಮರ್ ಬಂದು ಮೂಲ್ತ ತಿಂಡಿ ಈ ಕ್ಯಾಂಟೀನ್ ತಿಂಡಿ ಎಂಚ ಹಾಕೊಂಡು ಸರ್ ತಿಂಡಿ ತೊಂದರೆ ಜನ ಇರೆಗೆ ಮೂಲ್ತ ಫೇಮಸ್ ತಿಂಡಿದ ಅದೇ ಫೇಮಸ್ ಪನ್ನಾಗ ಪೊಡಿ ಮಾಸ ಬ್ರೆಡ್ ಬೊಕ್ಕ ವಡ ಚಟ್ಟಂಬಡೆ ಬೊಕ್ಕ ಮಸ್ತ್ ಬಗ್ಗೆ ಪೂರ ಮಲ್ಪುವೇರು ಲೈಕ್ ಅವು ಪೊಡಿ ಮಾಸ ಬಂಡಾರ ಅವೆಂಚ ಪೊಡಿ ಅದು ಪುಂಡ ಇಡಿ ಅದು ಅವು ಇಡಿ ಅಂಡ ಇಡಿ ಮಾಸ ಅಂದ್ ಪೊಡಿ ಬಣ್ಣ ಎಲ್ಲೆಲ್ಲ ಪೀಸ್ ಮೀನು ಮಲ್ತದೆ ಈ ಕೆಲವು ನಮ್ಮ ಮೀನು ಪಸಾನ ಪೊಡಿ ಮೀನು ಮನ್ಪೇರು ಅದೇ ಪೊಡಿ ಮೀನು ಬಂಡ ಎಂಚ ಪೊಡಿ ಅದು ಗೊರ್ಪುಜರು ಅವು ಮೀನಿಗೆ ಅವು ಪೂರ ಮಿಕ್ಸ್ ಆಯ್ನೆಕ್ ಪೊಡಿ ಮೀನು ಒಂದು ಅನ್ಪೇರು ಮನೆ ಎಲ್ಲೆಲ್ಲ ಮೀನು ಪೂರ ಬೆರಕ್ಕೆದ ಪೂರ ಒಟ್ಟಿಗೆ ಪೊಡಿ ಮೀನು ಮನ್ಪೇರು ಒಂದು ಮಾಸನೇ ಏಡ್ದ ಮಾಸ ಅವಿನ ಪೂರ ವೇಸ್ಟೇಜ್ ಪೂರ ಎಲ್ಲೆಲ್ಲಿ ಗುಂಜಿ ಮಲ್ತದೆ ಅವನು ಲಾಯ್ಕ್ ಮಲ್ತದೆ ಕ್ಲೀನ್ ಮಲ್ತದೆ ಪೀಸ್ ಮಲ್ತದೆ ಲಾಯ್ಕ್ ಮಲ್ತು ಮಸಾಲೆ ಬೇಸನ್ ಮಲ್ತದೆ ಟೇಸ್ಟ್ ಮಲ್ತು ಕೊರ್ಪೇರು ಅಣ್ಣ ಪೊಡಿ ಮಾಸ ಒಣ್ಣಕ್ಕೆ ನಂಗೆ ಭಾರಿ ಇಷ್ಟ ಪಣ ಇಡೀ ಮಾಸ ತಿಂದ್ರೆ ಭಾರಿ ಕಾಸ್ಟ್ಲಿ ಅದೇ ಅಂತ ಖಂಡಿತವಲ್ಲ ಇಡೀ ಮಾಸ ತಿಂದ್ರೆ ನಂಗೆ ಮಸ್ತ್ ಕಾಸ್ಟ್ಲಿ ಐಕ್ ನಮ್ಮ ಪೊಡಿ ಮಾಸ ತಿಂದ್ರಿಗೆ ಇಡೀ ಬರ್ಪ ಅದೇ ಎಡ್ಡೆ ಪಾತೆರನ್ನ ಬಕ ಇತೀರೆ ಮೂಲು ಇಷ್ಟ ಏನ ನೀರು ದೋಸೆ ಎಲ್ಲ ಪೊಡಿ ಮಾಸಲ ಬೇದ ಬ್ರೆಡ್ ಪೊಡಿ ಮಾಸ ಅವೇ ಪಕ್ಕ ತೆತ್ತಿ ಬೋಂಡ ಮಲ್ಪೇರು ಚಟ್ಟಂಬಡೆ ಬಟಾಟಂಬಡೆ ಮುಂಚಿ ಬಜೆ ವೆರೈಟಿ ನಮ್ಮ ಉಡುಪಿಡು ಓಲ್ಲ ತಿಕ್ಕಂದಿನ ಫುಡ್ ಮೆರ್ನ ಈ ಕ್ಯಾಂಟೀನ್ ತಿಕ್ಕೊಂಡು ಅದೇ ಅರ್ನ ಒಂಜಿ ಅಮೃತ ಅಸ್ತೋಡು ಆರು ಕೊರಂಡ ಅವು ಯಾಪಲ ನಂಗೆ ಅಮೃತ ನಂಗೆ ಒಂಜಿ ಈ ಹೆಲ್ತ್ ಗಾವಾಡು ಒಯ್ಕ್ಲದಲ್ಲ ಸಮಸ್ಯೆ ಮಸ್ತ್ ಸಂಬಾಡಿಂಚಿ ಬರೋದಿಲ್ಲ ತಿನ್ನಲ್ಲ ಅಂದಾಜು ಒಂಜಿ ಏತ್ ವರ್ಷದ ಜಿಡಿ ಬರೋದು ಒಂಜಿ 10-12 ವರ್ಷ 2017 ಇಂಚಿ ಬರೋದಿಲ್ಲ 2017 ಇಂಚಿ ಇಡೇ ಬರೋದಿಲ್ಲ ಓ ಬಕ್ಕ ಬತ್ತದಲ್ಲ ಮೂಲೆ ತಿನ್ಪಾರು ಬಕ್ಕ ಫ್ಯಾಮಿಲಿಗಳ ಮೀನು ಪಾರ್ಸಲ್ ಮೀನು ಮುಂಚೆ ಬಜೆ ಬಟಾಟ ಮಡೆ ಚಟ ಮಡೆ ಪೂರ ಪಾರ್ಸಲ್ ಪೂರ 10 ರೂಪಾಯಿ 200-300 ರೂಪಾಯಿದ ಒಂಜಿ ಬೇರೆ ಮಲ್ತದೆ ಓಪಿ ನೀರಿನ ಗ್ಯಾರಂಟಿ ಪಕ್ಕ ಆನಂದ್ ಯಾಪಲ್ಲ ಡೈಲಿ ಜಿ ಅಂಡ ವಾರ ಕೊಂಚ 2 ಸಾರಿ 3 ಸಾರಿ ಇಂಚ ರಜೆ ತೇನೆ ಬರ್ಪೇನೆ ಆನಂದ್ ಅಂಚದ ಮೆರ್ನ ಈ ಒಂದು ತಿಂಡಿ ಮಸ್ತ್ ಹೆಲ್ದಿ ಅದ ಇಪ್ಪು ನಂಗೆ ಅದೇ ಅಂಚದ ರೆಡಿ ಅದಾಗದೇ ಮಲ್ತು ಕೊಡ್ಬೇರು ಆನಂದ್ ಅದೆಲ್ಲ ಅವಳ ಬಯ್ಯಾಡ ಟೈಮ್ಡು ಬಯ್ಯಾಡ ಒಂಜಿ 4-5 ಗಂಟೆ ಬತ್ತೆಡ ಒಂಜಿ 10 ಗಂಟೆದಲ್ಲ ಮೇರ್ನ ಬಿಸ್ನೆಸ್ ಇಡೀ ದಿನ ಇಜ್ಜಿ ಈಜಿ ಇರು ಬತ್ತದ 30
ಇಡೀಗೆ ಬರ್ತದೆ ಈ ಜಾಗ 32 ವರ್ಷ ಉಂಟು. 32 ವರ್ಷ ಬೇರೆ ಶುರು ಮಾಡಿ ಬಂಡಾರ. ಓಕೆ ಇರ್ನ ಒಂಜಿ ಆ ಒಂಜಿ ರಜಾ ಟೈಮ್ ಬಂದು ಇಪ್ಪುಂಡು ಒಂದಿನ ರಜಾ ಯಾಪಲ್ಲ ಹೂವಿ ಹೋಟೆಲ್ ಆವಡು ಹೂವಿ ಅಂಗಡಿ ಆವಡು ಇರ್ನ ರಜೆ ದಿನ ಯಾಪ ರಜೆ ಬಣ್ಣದಲ್ಲಿ ಜಗಸ್ ಬೋರ್ಡ್ ತಂದು ವಾರ ಕೊಂಚ ರಜೆ ಮಲ್ಪೋನು ಇದು ನಾಡು ಇಜ್ಜಿ ಕಂಟಿನ್ಯೂ ಚಾಲೆ ಸೋಮವಾರ ಬಸ್ಸಿನ ಐತಾರ ಸೋಮವಾರ ಪೂರ ಕಂಟಿನ್ಯೂ ಫಂಕ್ಷನ್ ಮೇಲೆ ಇತ್ತು ಆಗಸ್ಟ್ ಬೋರ್ಡ್ ಇತ್ತು ನಂಗೆ ರಜೆ ಇಲ್ಲದ ಫಂಕ್ಷನ್ ಇರ್ನ ಪುದರ್ ಗುಡರ ಬನ್ಲೆ ನನ್ನ ಪೋದರು ಆರ್ ಮೋಹನ್ ಚೆಟ್ಟಿಯಾರ್ ಬಂದಾಗ ತೆಲುಗು ಶೆಟ್ಟಿ ತೆಲುಗು ಶೆಟ್ಟಿ ಮೋಹನ್ ತೆಲುಗು ಶೆಟ್ಟಿ ತೆಲುಗು ಶೆಟ್ಟಿ ಬಂದೆ ಪುದರ್ ಅದೇ ಪೋದರ್ ಮೋಹನ್ ಮಾಡೋದು ಶೆಟ್ಟಿ ಮಾಡೋದು ಜಾತಿ ಜಾತಿ ಶೆಟ್ಟಿ ಬಂದು ತೆಲುಗುದ ಅವ್ರ ಜಾತಿ ಐಗಿ ಶೆಟ್ಟಿ ಮೋಹನ್ ತೆಲುಗು ಶೆಟ್ಟಿ ತೆಲುಗು ಶೆಟ್ಟಿ ಓಕೆ ಬಾರಿ ಬಾಪ್ ಇನ್ ಬಂಗದ ಬುದರ್ ಮೋಹನ್ ತೆಲುಗು ಶೆಟ್ಟಿ ಓಕೆ ರೈಟ್ ಕರೆಕ್ಟ್ ಮೂಜಿ ಬುದರ್ ರೈಟ್ ಇರ್ನ ಫ್ಯಾಮಿಲಿ ಬಗ್ಗೆ ಬಂದ ಭಾಷೆ ತೆಲುಗು ಭಾಷೆ ತೆಲುಗು ತೆಲುಗುನು ಇರು ಇಡೆ ಬರ್ತದೆ ಕನ್ನಡ ತುಳುಕುರು ಬೊಕ್ಕ ಕಲ್ತೀನಿ ನಾನು ಮೂಲೆ ಪಡ್ತೀನಿ ಮೂಲೆ ಶಾಲೆ ಕಲ್ತೀನಿ ಆದಿನ ಕ್ಲಾಸ್ ಕಾಡ್ಬಟ್ಟು ಶಾಲೆ ಕಲ್ತೀನಿ ಮಾಡರ್ನ್ ಶಾಲೆ ತೆಲುಗು ಕಟ್ಟು ತೆಂಕು ನೆರಪಿನ ಅಂಡೆ ರೇಂಜ್ ನೆರಪು ನೆರಪಿನ ತೆಲ್ಪರಿದಲ್ಲಿ ನೆರೋಡಿ ಹೆಂಗಿದ್ದೆ ಇದು ಏನು ಬತ್ತೆ ಇರೆಗೆ ಸಮ ಮೂಲ ತಿಂಡೆ ನೀರು ದೋಸೆ ಪೂರ ತಿಂಡೆ ರಡ್ಡು ಪ್ಲೇಟ್ ಒಂದು ಪೂರ ಕಟ್ಬಾಸೊಂಡೆ ಪೋಯ ಕಾಸ್ಕೋರ್ ಪೂಜಿ ಬಂಡೆ ಈನಲ್ಲಿ ಬರೀ ಈರೊಂದು ತೆಲುಗು ಸ್ಟೈಲ್ ಹಿಂಗೆ ನೀರು ವಾ ನಮ್ಮನೆ ನೆರಪಿನ ಮನೆಗೆ ಪೂರ ಕಮ್ಮಿ ಅನು ಅಂತ ನೆರೆ ಬರೋ ಪೋ ಪೂಜಿ ನಾಂತಿನ ನೀರು ಅರ್ಥ ಆಪುಜಿ ಈಗ ನೆರೋಡಿ ರಡ್ಡು ಬಾತಾರೆ ಬರ್ಚಿ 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 ಅವು ಬಂಗಾವು ಬಂಗ್ ನೆರ್ಲಿ ರಡ್ಡು ಬಾತಾರೆ ಹೆಜ್ಜಿ ಕಾಸ್ಕೊಂಡು ಹೊಡೆಯಪ್ಪ ಹೆಚ್ಚಿ ಇದು ನೆರಪು ಹೆಚ್ಚಿ ಇದನ್ನ ಈ ಮೀಸೆಗ್ಲೆ ವ್ಯಾಲ್ಯೂ ಇದ್ದೆ ಬಣ್ಣ ಅರ್ನ ಒಂಜಿ ಬಂಗಾರದಂಚಿನ ಮನಸ್ಸು ಬಂದು ಬನ್ನೋಲ್ಲ ದೇ ಬಂಡ ನಮ್ಮ ಸಮ ತಿನ್ನೋಲಿ ರಡ್ 4 ಪ್ಲೇಟ್ ಕಟ್ಟೋಲಿ ಪತ್ತೊಂದು ಬಲ್ಪೋಲಿ ನೆರ್ಪುಜರಿಗೆ ಯಾರು ಅಂಚಾದ ಬಂಡು ನಿಕ್ಕಲು ಬತ್ತಿ ನಕಲು ತಿಂಡಿದ್ದು ಬಂದಿಗೋಸ್ಕರ ತಿಂತೀನಿ ಖಂಡಿತ ನಾನು ಅದಕ್ಕೋಸ್ಕರ ನೆರ್ತದಲ್ಲ ಇನ್ನೊಂದು ಮಾಡ್ಕೊಂಡು ಸಾಧ್ಯ ಇನ್ನೊಂದಿನ ತಾಪಾಡು ಮಾಡ್ಬಿಡ್ತೀನಿ ಎಲ್ಲ ಕೂಡ ಬತ್ತಿಡಿದ್ರೆ ಅನುಕೂಲ ಬತ್ತು ಅದೇ ಬಲ ಬಲ ಮಗ ಬಲ ತಿನ್ಪನ ನಿಕ್ ಎನ್ನ ಕ್ಯಾಂಟೀನ್ ದಿಕ್ಕುನ ಅದೇ ಅಂಜೆ ನೆನ್ಪ ಓಕೆ అంటే ಬರೀಟುಲ್ಲೇರು ಅವು ಏರು ಒಂದು ಜನ ಬಡಿದಿ ಬಿಡಿದಿ ಚೂರು ಇಂಚು ಬಲೆ ಅರೆ ಚೂರು ತೋಪಗ ಟಿವಿ ಬಲೆ ಮೇ ದಿನಾಲ ಮೇರ್ಲ ಮೂಲಿಪ್ಪು ಏರು ಹಾಂ ಭಯ ಹೆಲ್ಪ್ಗೆ ಬರ್ತೀನಿ ಹೆಲ್ಪ್ ಏನ 10 ಗಂಟೆ ಬಂದು ಬಂದು ಒಟ್ಟಿಗೆಲ್ಲ ಹೋಗಿ ಒಟ್ಟು ಇರ್ನ ಪುದರ್ ಸುಬ್ಬಲಕ್ಷ್ಮಿ ಸುಬ್ಬಲಕ್ಷ್ಮಿ ಓಕೆ ಮೇರ್ಲ ಆನೆರ್ದಿಂಚಿ ಇರ್ ಯಾಪ ಯೋಜಿ ಬಿಸ್ನೆಸ್ ಇಂಚ ಒಂದು ಆಜಲ್ ತಿಂಗಳು ದಿಂಚು ಇಂಚೆ ಬತ್ತೆ అవునా. ದುಂಬು ಈರೆ ನಾನು ಏನು ಮಾಡ್ತೇವೆ ಇರ್ನ ಫ್ಯಾಮಿಲಿ ಬಗ್ಗೆ ಬಾಂಡು ಬಂದ ಹೆಂಗೆ ಮೂತಿ ಜೋಕುಲು 2 ಬೊಂಡು ಜೋಕುಲು ಒಂದು ಆಡು ಮಗೆ ನನ್ನ ಮಗನ ಅಂಗಡಿ ಕರಡಿ ಬೈಪಾಸ್ ಸ್ವಲ್ಪ ಉಂಡು ಮುಂದೆ ವೃತ್ತಿ ಮಾಡ್ಕೊಂಡು ಒಂದೇ ವಿರುದ್ಧ ಹಾಂ ಅದು ಮಗ ಬ್ಯಾಟರ್ ಪೂರಗಲೆ ಮದ್ಮೆ ಆತನು ಮದ್ಮೇಲೆ ಅಕಲ್ ಅಕಲ ಅಕಲ ಕೆಲಸ ಅಗಲಗಲ ಕೆಲಸ ಅಗಲಗಲೆ ಮತ್ತೊಂದು ಅವನು ಇರ್ನ ಒಂಜಿ ಮುಲ್ಪ ಒಂಜಿ ಶಾಪ್ ಉಂಡು ಕ್ಯಾಂಟೀನ್ ಬೊಕೊಂಜಿ ಕರಾವಳಿ ಹಾಂ ಮಗನ ಅಲ್ಕೊಂಡು ಮಗನ ಮಗನ ಹೀರಾಬಾಗದ ಬರೀಟಿ ಸೈಡ್ ಹೀರ ಹೀರಾಬಾಗ್ ಹೀರಬಾಗ್ ಹೀರಾಬಾಗ್ ಕರಡಿ ಬೈಪಾಸ್ ಕರಾವಳಿ ಬೈಪಾಸ್ ಸ್ವಲ್ಪ ಹೋಗಿ ಹೀರಾಬಾಗ್ ನನ್ನ ಮಗನ ಅಂಗಡಿ ಅವಲ ಕಂಟಿನ್ಯೂ ಚಾಲಿ ಬಂದು ಹೆಚ್ಚಿ ಅದೇ ಮ್ಯಾಗಿ ರೆಡಿ ಆವೊಂದುಂಡು ಅದೇ ಒಂದು ಮ್ಯಾಗಿ ಸೇ ಮುಂದಲ್ಲ ಈ ರೆಡಿ ಮಲ್ಪುನ ಅತ್ತ ಪ್ಯಾಕೇಜ್ ಬರ್ಪಿನ ಮ್ಯಾಗಿ ಬಾಡ್ನ ಅವೇ ಪಾಡ್ನು ಬೊಕ್ಕ ಬೇತೆ ಆಡ್ ಮಾಡ್ತೀವಿ ಅವೇನೆ ಒಂದು 5 ಬತ್ತಿನ ಮಾಡು ಐದು ಬತ್ತಿನ ಹಾಂ ಮಸಾಲ ಹಾಂ ಕೂಡ ಈರ ಮಸಾಲ ಬೇತೆ ಬಾಡುವ ಬೇತೆ ಪಾಡು ಇಜಂಡ ಆತ ಟೇಸ್ಟ್ ಬರ್ಪುಜಿ ದೇಪಣ್ಣ ಇಲ್ಲಡ್ ಮಲ್ಪು ಎಂಗಲ್ ಎಂಚ ಒಂಜಿ ಬನಾಲ ದೀಪ ಆ ಮ್ಯಾಗಿ ಪ್ಯಾಕೆಟ್ ಓಪನ್ ಮಲ್ಪುವ ಮಸಾಲೆ ಪಾಡುವ ಅವೇನೆ ಪೆಪ್ಪರ್ ಪಾಡು ಪೆಪ್ಪರ್ ಪೌಡ್ರ್ ಉಪ್ಪು ಉಪ್ಪು ಒಂದು ಪೂರ ಇರ ಎಕ್ಸ್ಟ್ರಾ ಬಾಡ್ನು ಕೂಡ Extra ದೇಪಣ್ಣ ಟೇಸ್ಟಿಗೆ ಹಾಂ ಒಂದು ದಂಬರ್ರಿಗೆ ಕಾಯಿ ಮುಂಚಿ ನೀರುಳ್ಳಿ ಟೊಮೆಟೊ. ಪೂರ ಕೂಡ ಎಕ್ಸ್ಟ್ರಾ ಬಾಡಿ ಯಾರು ಇಷ್ಟ ಪಾಡು ಒಂದು ತೆತ್ತಿಲ್ಲ ಬಾಡ ಆ ತೆತ್ತಿ ಬೇಯ್ಪಾದಿನೇ ಮಾಡ್ರಿ ಹಾಂ ಪಾಡಲ್ಲಿ ಪಂಜಿಲ ಪಾಡು ಬಾಡಂದನೆ ಬುಲ್ಲು ಓಕೆ ಬುರ್ಜಿ ಮಂದು ಮಿಕ್ಸ್ ಮಾಡ್ಬೋದು ಮುಲ್ಪ ಎತ್ತ ಇರಲ್ಲ ವೆಜ್ ತಿನ್ಬಿನಕ್ಕೆ ಬರ್ತಂಡ ಕನ್ನಡಗಲು ತೆತ್ತಿ ಬಡ್ಚಿ ಮ್ಯಾಗಿ ಬರಲಿ ತೆತ್ತಿ ಲಸ್ ಮಂತ ನಾಡ ತೆತ್ತಿ ಲೆಸ್ ಹಾಂ ಕೊತ್ತಂಬರಿ ತಪ್ಪು ಅವು ಪೂರ ಲೆಸ್ ಖಾಲಿ ಮ್ಯಾಗಿ ಮಲ್ತು ಬರ್ತಾವೆ ಮ್ಯಾಗಿ ರೆಡಿ ಆನ್ ಈಗ ನಮ್ಮ ಮುಲ್ಪನೆ ಹಾಸ್ಪಿಟಲ್ ಉಂಡು ಮುಲ್ಪನೆ ಥಿಯೇಟ್ರ್ ಉಂಡು ಮುಲ್ಪನೆ ನಮ್ಮ ನಗರಸಭೆ ಉಂಡು ಅಲ್ಪದಲ್ಲ ಕಸ್ಟಮರ್ ನಮ್ಮ ಬಯ್ಯ ಪುರ ಬರ್ತಾರೆ ಹಾಂ ಬರ್ಪೇರು ಆಸ್ಪತ್ರೆ ಪೇಷಂಟ್ ಪಾರ್ಟಿ ಬರೋ ಕಾಪು ನಗಲು ಬರೋ ಚಾ ಬರ್ರಿಗೆ ತಿಂಡಿ ಪಾರ್ಸಲ್ ಬಸೋದವ್ರು ಬರೋ ಬರ್ಪೇರು ತಿಂಡಿ ಅದೇ ಮೂಲಿನ ಚಾ ಸ್ಪೆಷಲ್ ಮಾತ್ರ ಅದ ಜ್ಯೂಸ್ ಖಾಲಿ ಖಾಲಿ ಚಾ ಮಾತ್ರ ದಾಗಿರ್ ಜ್ಯೂಸ್ ದಾಯ್ದಿದ್ದು ಮೂಲು- ಶಿಕೆಗೆ ಹಾಂ ನಾನು ಪ್ರತಿ ಊರಿಲ ಬತ್ತದ ಕೇನು ಬೇರೆ ಇದು ಎರಡಲ್ಲ ಕೇನು ದುಪ್ಪೇರು
ಅಣ್ಣ ಜ್ಯೂಸ್ ಉಂಡೆ ಜ್ಯೂಸ್ ಐಟಮ್ ದಿವರೆ ಇಂಕ ಮೂಲ ವ್ಯವಸ್ಥೆ ಇಜ್ಜಿ ಕೋಲ್ಡ್ ಗಿಲ್ಡ್ ಪೂರ ಬಾಕ್ಸ್ ದಿವರೆ ವ್ಯವಸ್ಥೆ ಅಂತ ಈ ಕಡೆ ಇಲ್ಲ ಅಣ್ಣ ದಯಗೊತ್ತನೆ ಯಾನೊಂಜಿ ಬನ್ಪಿನಿ ಈ ರವೊಂಜಿ ವ್ಯವಸ್ಥೆ ಮಲ್ಪೋಡು ದಯಪಂಡ ಇನಿತ್ತ ಯಂಗ್ ಸ್ಟಾರ್ ಬತ್ತಿನಕಲ್ ಚಾ ಬರ್ಪುಜಿ ಇರ್ತಲಿ ಒಡೆಪು ಉಂಟಲ್ಲ ನಮ್ಮ ಏನಲ್ಲಿ ತಿಂಡಿ ಆಗ ಖಾರ ಹಾಪು ಬೆಚ್ಚ ಹಾಪುಂಡು ಒಂದು ಜ್ಯೂಸ್ ಕೊಡ್ಲಿ ಅಣ್ಣ ಅನ್ಪೇರು ಅತ್ತಂದೆ ಇದು ನೆಕ್ಸ್ಟ್ ಒಂಚೂರು ಬಂಗಾಂಡ್ಲ ಮಲ್ಲಜ್ಜಿ ಒಂದು ಎಲ್ಲಿ ಫ್ರಿಜ್ಜಿಗೆ ತಂದು ಜ್ಯೂಸ್ ಒಂಜಿ ದೀಲೆ ಲಿಂಬು ಸರ್ಬತ್ತ ಬಾಗಿಲು ಬಾರ್ ದೀಲೆ ಒಂಜರಿಗೆ ಪೋಯಿನಾತ್ ಹೋಗ್ಬುಂಡು ಅತ್ತಂದೆ ನಂಗೆ ಈತೆ ಬಂದದ್ದು ಪತ್ತಿನಾಥ ಕಾಸು ಬರ್ಬುಂಡು ಅದೇ ಒಂದು ದಿನಕ್ಕೂ ಇರ್ನ ಒಂಜಿ ಪಣವ ಬಂಡ ಕಾಸು ಒಂಜಿ ಏತು ಮಲ್ಪೋರಿ ಇರೋ ಒಂಜಿ ಒಂದು ಟಾರ್ಗೆಟ್ ಇರು ಸಾರ 2-3 ಮೂರು ಬರ್ಬೋದು ಒಂದು 500-600 ರೂಪಾಯಿ ಸಿಕ್ಕೊಂಡು ಸಿಕ್ಕೊಂಡು ಆತೆ ಖರ್ಚು ಉಂಟು ಇತ್ತೆ ಪೂರ ಕೆಲವು ರೇಟ್ ಪೂರ ಜಾಸ್ತಿ ಸಾಮಾನು ರೇಟ್ ಜಾಸ್ತಿ ಆತನು ಎಂಕಲ ರೇಟ್ ಆತೇ ಉಂಡು ರೇಟ್ ಜಾಸ್ತಿ ಆದ್ರೆ ನಮ್ಮ ಬೈದಿನ ಕಸ್ಟಮರ್ಗೆ ರೇಟ್ ಜಾಸ್ತಿ ಮಲ್ಪೂಜೆ ಹೆಜ್ಜೆ ಅದೇ ಅವಾರಿ ಮಸ್ತ್ ತಿನ್ನಾಪು ಖಂಡಿತ ತಲೆ ರೆಡಿ ಆಡು ಮ್ಯಾಗಿ ಮುಲ್ತಾ ಸೂಪರ್ ಸ್ಪೆಷಲ್ ಆಯ್ನಂಚಿನ ಮ್ಯಾಗಿ ರೆಡಿ ಆಡು ತಲೆ ಕೊರಿಯರ್ ತಲೆ ಸೂಪರ್ ನೆಟ್ ಮಾತಲೋಣ ನಮ್ಮ ಇಲ್ಲಡಿ ಎಂಚ ಮಲ್ಪೋನ ಅವೇರ್ದು ಬಿಗೋ ಪಂದೆ ಪನೋಲಿ ಮಸ್ತ್ ಶೋಕ ಆತು ತಿನ್ಕ ನೆತ್ತಲ್ಲಿ ನಿಕಲೆ ಟೇಸ್ಟ್ ಬಂದ್ಪೆ ಎಂಚು ಹಾಕೊಂಡು ಎಂಚ ಉಂಡು ಬಂದು ಬೋಡ ನಿಕಲಿಗೆ ಆಸೆ ಒಂದು ಅನ್ನದ ಯಾನು ತಿಂದು ನಿಕಲಿಗೆ ನೆತ್ತ ಟೇಸ್ಟ್ ಬೊಕ್ಕ ಬಂದ್ಪೆ ಮಲ್ತು ಕೊರಿಯರು ಅವೇನು ತಿನ್ನೊಂದಿಲ್ಲ ಭಾಳ ಶೋಕ ಆತ ಮಾತ್ರ ನಮ್ಮ ಇಲ್ಲಡು ಮಲ್ಪುನೇಕಿಲ್ಲ ಮುಲ್ಪ ಮಲ್ಪುನೇಕಿಲ್ಲ ಮಸ್ತ್ ಡಿಫ್ರೆನ್ಸ್ ಉತ್ಕೊಂಡು ಖಂಡಿತವು ದೇಬಂಡ ಇಲ್ಲಡು ನಮ್ಮ ಅಮ್ಮ ಸರೋಡು ಬರ್ಪ ಈಗ ನೀರು ದೀಪದ ಹಾಕುವ ಪೂರ ಮಲ್ಪ ತಿನ್ಪ ಅಂಡ ಮೇಡ್ ಮಲ್ತಿನ ಒಂಜಿ ಮ್ಯಾಗಿ ಉಂಡದೆ ಖಂಡಿತವಾದ್ಲ ಅದ್ಭುತ ತಿನ್ಕ ಸತ್ತೆಲ್ಲ ಇಂಕ ಬಂಜಿ ಫುಲ್ ಉಂಡು ಆಂಡಲ ತಿನ್ನೊಂದಿಲ್ಲ ದೇಬಂಡ ಆತ ಟೇಸ್ಟ್ ಆತನ ಅವಳು ಕ್ವಾಲಿಟಿ ಕ್ವಾಂಟಿಟಿ ಅವಡು ಸೂಪರ್ ಆದುಂಡು ನಿಖಲ್ ಖಂಡಿತವಾದಲ್ಲ ಈ ಪೊಡಿ ಮಾಸ ಎಂಚ ಟೇಸ್ಟ್ ಮಲ್ಪುರ ಇಡೀ ಬತ್ತಂಡ ಉನೆಲ್ಲ ಮ್ಯಾಗಿನ ಖಂಡಿತವಾದ ದೇಪಂಡ ಮ್ಯಾಗಿ ಪನ್ನಗ ಈ ಪೊಂಜೋಕುಲೆಗೆ ಮಸ್ತ್ ಇಷ್ಟಗೆ ಅವು ಅಂದಾತ ಗೊತ್ತುಜ್ಜಿ ಅಂಟ್ಲ ಮಸ್ತ್ ಇಷ್ಟ ಬಂದೆ ಬಂದ್ಪೇರು ಪ್ರತಿ ಒಳ್ಳೆ ತುಲೆ ಒಲ್ಲ ಮಾಲು ಪಾಯ್ಡ್ ನಮ್ಮ ಒಡೆಗಿನ ಪಾಯ್ಡ ಪೊಂಜೋಕು ಲೈಕ್ ಮಲ್ಪುಂಡು ಜೋಕುಲ್ ಲೈಕ್ ಮಲ್ಪುಂಡು ಮ್ಯಾಗಿ ಜೋಕುಲ್ ಶಾಲೆ ಬತ್ತಿನಕಲ್ಲ ಅವಡು ಇಲ್ಲಡ ಶಾಲೆ ಕಾಂಡೆ ಚಾಕ್ ತಿಂಡಿದಾದ ಕೇಂದ್ರ ಮ್ಯಾಗಿ ಮಲ್ಪುಗ ಅವ್ರ ಅಪ್ಪ ತಿಕ್ಕೊಂಡು ಮಲ್ಪೇರು ಅಂಚೆ ಪನಗ ಮೂತ ಇಲ್ಲಡ ಮಲ್ಪುನಾನೆ ಒಂಜಿ ಅಂಡ ಮೂತ ಮ್ಯಾಗಿ ಮಸ್ತ್ ಮಸ್ತ್ ಬಂಡ ಮಸ್ತ್ ಪೊರ್ಲಾದ ಶೋಕ ಆದ ಬೊಕ ಪಂಡಿರಾರು ವಾರದ ಪ್ರತಿ ದಿನಲ ಓಪನ್ ಉಂಡಿಗೆ ರಜೆ ಬಂದಿಜ್ಜಿಗೆ ದೇಪಂಡ ರಜೆ ಮಲ್ತಂಡ ನಮ್ಗೆ ಕಸ್ಟಮರ್ ನಗಲಿಗೆ ಬಂಗಾಪು ನಮ್ಮ ಡೈಲಿ ಬರ್ಪಿನ ಕುಲುಕ್ಪೇರು ಪಾರ್ಸೆಲ್ ಪತೋಪಿನ ಕುಲುಕ್ಪೇರು ಆಗಲಿ ಮಸ್ತ್ ಬಂಗಾಪು ಪಂಪಿನ ಉದ್ದೇಶುಡು ಆರವಳು ಮುಲ್ತಾರತ್ ತೆಲುಗುದಾರು ಆಡಕಡೆ ಪಂಡೆ ರಟ್ ನೆರ್ಲೆ ಮಾರೆ ತೆಲುಗು ಬಂಡ ಆಂಡ ಮನಸ್ಸು ಆತ್ತು ಎಡ್ಡೆ ತೂವರೆ ಮಾತಾರು ಮಲ್ಲ ಜೀವ ಮಲ್ಲ ಮೀಸೆ ಬಸೊಂದು ಆಂಡ ಮಸ್ತ್ ಎಡ್ಡೆ ಅಂತಿನಾರ್ನ ಒಂಜಿ ಮನಸ್ಸು ಬಂದೆ ಬನೋಲಿ ನಮ್ಮ ಇಡೀ ಬತ್ತದು ಕಾಸು ಕೊರಂದೆಲ್ಲ ಒಂದಿನ ತಿಂದು ಬೋಲೆ ಪನ್ಪಿನ ಒಂಜಿ ಈ ಅಮೃತ ಅನ್ಪಿರ ಅಮೃತದ ಅಂಚಿನಾರ್ನ ಒಂಜಿ ಮನಸ್ಸು ಖಂಡಿತ ಅಲ್ಲ ಮಸ್ತ್ ಖುಷಿ ಅನ್ ವೀಕ್ಷಕರೇ ತೊಲೆ ಎಂಗಲಿತ್ತಾತೆ ನೀರು ದೋಸೆ ಪೊಡಿ ಮಾಸ ತಿಂಡ ಅದ್ರದ್ದು ಒಕ್ಕ ಮ್ಯಾಗಿ ಮಲ್ತೀರು ಮ್ಯಾಗಿಲ ಭಾರಿ ಸೂಪರ್ ಆದ ಸಖತ್ ಆದಿತ್ತು ಹೆಂಗೆ ಅಣ್ಣ ಕಡೆಕಾದ ಎನ್ನ ಒಂಜಿ ಪ್ರಶ್ನೆ ಇತ್ತೆ ಇರ್ನ ಹೋಟೆಲ್ಗೆ ಒಂಜಿ ತಿಂಡಿ ಕೇಂದ್ರ ಬಂದು ಯಾನೇ ಬತ್ತೆ ಮನ್ಕ ಇತ್ತೇನ ಅಂಬಡೆ ಬೋರ್ಡ್ ಎಂಕ್ ಮ್ಯಾಗಿ ಬೋರ್ಡು ನೀರು ದೋಸೆ ಬೋರ್ಡು ಅವು ಒಂಜಿ ಇರ್ನ ಲ್ಯಾಂಗ್ವೇಜ್ ಇರ್ನ ತೆಲುಗು ಅವು ಎಂಚ ಬಂದ್ವಿ ఏం కావాలన్నమాట దాదాపోడు ఉంది ಏನು ಕಾವಲ್ಲ ఏమి కావాలా ఏం కావాలా అంత దాదాపోడు ಎಂಕ್ ಒಂಜಿ ಪ್ಲೇಟ್ ಮ್ಯಾಗಿ ಬೋರ್ಡು నాకు ఒక ప్లేట్ మ్యాగీ కావాలా ನಕ್ಕು ಒಂದು ಪ್ಲೇಟ್ మ్యాగీ కావాలా ನಕ್ಕು ಒಂದು ಪ್ಲೇಟ್ ಮ್ಯಾಗಿ ಕಾವಾಲ ಬಾರಿ ಬಂಗದ ಏನೇ ಭಾಷೆ ಅದೇ ಭಾಷೆ ಬನ್ನಿಬೇಕು ಪೂರ ಭಾಷೆ ಎಲ್ಲ ಬಂಗನೆ ಅದೇ ಖಂಡಿತವಾದ ಮಸ್ತ್ ಖುಷಿ ಅಂಡ್ ಎಂಕಲ್ಲ ಇರ್ನೊಂಜಿ ಕ್ಯಾಂಟೀನ್ದ ಫುಲ್ಲು ವಿಡಿಯೋ ಮಾಡ್ತದೆ ಎಂಕಲ್ಲ ಕೆಲವು ತಿನ್ಪಾಯರೆ ವೀಕ್ಷಕರೇ ಇಂಚಿನಾನೆ ನಿಕ್ಕಲ ಊರು ಇಂಚಿನ ಒಂಜಿ ಕ್ಯಾಂಟೀನ್ ಇತ್ತಂಡ ದಾರಿದು ಎಂಕಲ್ಲ ಟಿವಿದ ಸ್ಕ್ರೀನ್ದ ಎದುರು ನಂಬರ್ ಉಂಡು ತುಲೆ ಐಕ್ ಕಾಲ್ ಮಲ್ಪಲೆ ನಿಕ್ಕಲ ಊರಿಗೂ ಎಂಕಲ್ ಖಂಡಿತವಾದ್ಲ ಬರ್ಪ ಬತ್ತದ ಅವು ಒಲ್ಪ ಉಂಡು ಕ್ಯಾಂಟೀನ್ ಅದು ಫುಲ್ ಶೂಟ್ ಮಾಡ್ತದೆ ಎಂಕಲ್ ರಡ್ಡು ತಿಂದು ಆಯ್ತಾ ಟೇಸ್ಟ್ ಎಲ್ಲ ಪಂದು ಒಬ್ಬ ಓಕೆ ಎಂಕಲ್ ಕಾರ್ಯಕ್ರಮನು ಮುಗಿತನದ ಚುಕ್ಕಿದು ಒಂದಿಲ್ಲ ಇತ್ತೆ ತುಲೆ ಅರೆಗೆ ನಮ್ಮ ಸ್ಪಂದನ ಟಿವಿದ ಗಲ್ಲಿ ಫುಡ್ ಕಾರ್ಯಕ್ರಮದ ಸ್ಮರಣಿಕೆಯನ್ನು
ಕೊರೊಂದುಲ್ಲ ಅಣ್ಣ ಚೂರಿಂಚಿ ಬಲೆಯರು ಒಂದು ಎಂಕಲ ಸ್ಪಂದನ ಟಿ ವಿ ಇರ್ದು ಇರೆಗೆ ಗಲ್ಲಿ ಫುಡ್ದು ಒಂಜಿ ಸ್ಮರಣಿಕೆ ಹೀರೋನೇನು ಮುಲ್ಪ ನದಿ ಓಡು ಬತ್ತಿ ಓಡ್ಲಿಕ್ಕೆ ಪನೋಡು ಆ ಸ್ಪಂದನ ಟಿ ವಿ ದಕ್ಕಲು ಬೈದೇರು ಬತ್ತದ ಎಂಕಲ ಒಂಜಿ ಪ್ರೋಗ್ರಾಮ್ ಮಲ್ದೇರು ಎಂಕಲ ಅಡ್ವರ್ಟೈಸ್ ಪೂರ ಮಲ್ತದ ಬಸ್ ಪೋದಿರು ಬಂದು ಅದೇ ಇರೆಗ್ ಲಂಚನೆ ಇರ್ನ ಫ್ಯಾಮಿಲಿಗೆ ಇರ್ನ ಈ ಒಂಜಿ ಬಿಸ್ನೆಸ್ಗೆ ದೇವೇರು ಎಡ್ಡೆ ಮಲ್ಪಡು ನನ್ನ ಲಾತ್ ದುಂಬಗು ಎಡ್ಡೆ ಮಲ್ತು ಕೋಡ್ ಬಂದು ಎಂಕಲ ಮಾತ ವೀಕ್ಷಕರನ್ನ ಪರವಾದ್ಲ ಸೊಲ್ಮೇಲೆ ದಾಲಾಂಡ್ಲ ಇರೆಗೆ ರಡ್ಡು ಪಾತೆರ ಪನೇರುಂಡೆ ಕಡೆಯಿಕ್ಕದು ಮುಗಿಡೆ ಅದು ದಾಲ ಒಂಜಿ ಪಂದು ಬಿಡ್ಲಿ ವೀಕ್ಷಕರ ನಿಕ್ಕಲು ಖಂಡಿತವಾದ್ಲ ಎನ್ನ ಕ್ಯಾಂಟೀನ್ಗೆ ಬಲೆ ವೀಕ್ಷಕರೇ ಉಡುಪಿ ಬರ್ತಾ ಇರೋದನ್ನ ಈ ಮುನ್ಸಿಪಾಲಿಟಿ ಆಫೀಸಿದ ಮುಂಭಾಗೋಡು ಏನೊಂದು ಕ್ಯಾಂಟೀನ್ ಉಂಡು ತಳ್ಳುವ ಗಾಡಿಗೆ ನೀವು ಉಡುಪಿ ಬರ್ತಾ ಇರೋದ್ರೆ ಅವರ ಇಂಕಲಿಗೆ ಭೇಟಿ ಕೊರಲಿ ಆತಕ್ಕೆ ಭೇಟಿ ಕೊರ್ದು ದಾಲ ತಿಂದು ಇಲ್ಲ ಜೋಕುಲಿತ್ತಿನ ಜೋಕುಲಿಗೆ ರಡ್ಡು ಕಟ ಹೋದು ಪಾರ್ಸಲ್ ಖುಷಿ ಬರ್ತದೆ ಅದೇ ಓಕೆ ಥ್ಯಾಂಕ್ ಯು ಸರ್ ಆವಡ್ ಮಸ್ತ್ ಖುಷಿ ಆಣ ವೀಕ್ಷಕರೇ ತುಯರತ ಇನ್ನಿತ ನಮ್ಮ ಈ ಗಲ್ಲಿ ಫುಡ್ ಉಡುಪಿಡೆ ಭಾರಿ ಶೋಕದ ಕ್ಯಾಂಟೀನ್ ಮಲ್ಲ ಮೀಸಿದಾರ್ನ ಭಾರಿ ಶೋಕದ ತಿಂಡಿಲ ಮಲ್ತಿರು ಸಖತ್ತಾದ ಎಂಕಲೆಗೆ ಬಂಜಿಲ ಫುಲ್ ಆಣ ಓಕೆ ವೀಕ್ಷಕರೇ ತುಯರತ ನಮ್ಮ ಈ ವಾರದ ಗಲ್ಲಿ ಫುಡ್ಡು ನನ್ನ ಬೊಕೊಂಜಿ ಹೊಸ ಗಲ್ಲಿ ಫುಡ್ಡು ಯಾನ್ ಬರ್ಪೆ ನಿಕಲ ರಾಕೇಶ್ ಕಡ್ಪಾಡಿ ಅದ ಮುಟ್ಟ ಮಾತೆರೆಗ್ಲ ಸೊಲ್ಮೇಲು ಬಾಯ್